ನಲಿತ್ ತೆಲಿಪುಗ ಬಲ್ಲೆಯ ನಮ ತೆಲಿತ್ ನಲಿಪುಗ ಬಲ್ಲೆಯ. ಬಾರಿ ಪೊರ್ಲ ಕಂಠದ ಕಾರ್ಯಕ್ರಮ ಪ್ರಸ್ತುತ ಕೊರೋನಾ ಸಂಕಷ್ಟದ ಸಂದರ್ಭದ ಪೂರ ಒಂಜಾತ್ ಸ್ಥಿರಂಟ್ ಕಟ್ಟದು ಪೋಯಿನಂಚಿತ್ತಿನ ಉಡಲ್ಗೆ ಒಂಜಿ ಹೊಸ ಉಮೇದ ಕೊರ್ಪಿನಲ್ಕ ಕರ್ನಾಟಕ ತುಳು ಸಾಹಿತ್ಯ ಅಕಾಡೆಮಿ ಕುಡ್ಲ, ರೋಟರಿ ಕ್ಲಬ್ ಮುಲ್ಕಿ, ಅಂಚನೆ ಶ್ರೀ ಸುಬ್ರಹ್ಮಣ್ಯ ಮಹಾಗಣಪತಿ ಸ್ಪೋರ್ಟ್ಸ್ ಕ್ಲಬ್ ತೋಕೂರು ಹಳೆಂಗಡಿ, ಅಂಚನೆ ಕಲಾಕುಂಭ ಸಾಂಸ್ಕೃತಿಕ ವೇದಿಕೆ ಕೂಡ ಈ ಮುಕ್ಕಲ್ನ ಸಂಯೋಜನೆ ಭಾರತ ಸ್ವಾತಂತ್ರ್ಯದ ಅಮೂರ್ತ ಮಹೋತ್ಸವದ ಅಂಗವಾದ ನಡಪುನಂಚಿತ್ತಿನ ತುಳು ಪದೊಕುಲೆಗ್ ನಲಿಪುನಂಚಿತ್ತಿನ ಪಂತ ಅವಲ ಯೂಟ್ಯೂಬ್ ಸಾಮಾಜಿಕ ಜಾಲತಾಣಗಳು ಗೆಂದಿನಕ್ಲೆಗ್ ವಿಶೇಷವಾಯಿನಂಚಿತ್ತಿನ ಇನಾಮುದೊಟ್ಟಿಗೆ ಅತ್ಯದ್ಭುತವಾಯಿನಂಚಿತ್ತಿನ ಪ್ರಚಾರದೊಟ್ಟಿಗೆ ನಡಪುನಂಚಿತ್ತಿನ ಈ ಪೊರ್ಲ ಕಂಠದ ಲೇಸುಡು ಮಾತ ಜೋಕುಲ್ಲ ನಲಿಕೆ ನಲಿತು ವಿಶೇಷವಾದ ಏತು ಜನ ಅವೆಲ್ಲ ತೂಪೆರ ಪಂಡ ವ್ಯೂಸ್ ಮಲ್ಪೆರ, ಐತ ಮಿತ್ತ್ ಮಾತ್ರ ಆ ಇನಾಮುದ ಮಾನದಂಡ ಅವ ಲೆಕ್ಕಾಚಾರ ತಿಕ್ಕುನು. ಅಂಚಾದ್ ನಲಿಪುಲೆ, ಇನಾಮು ಗೆಂದ್ರೆ ಐತೊಟ್ಟಿಗೆ ಖುಷಿ ಪಡೆನೆ. ಸೊಲ್ಮೆ. ಆತ್ಮೀಯ ವೀಕ್ಷಕರೇ, ನಮನ ಮುಲ್ಕಿ ಚಾನೆಲ್ನ ಸಬ್ಸ್ಕ್ರೈಬ್ ಮಲ್ಪುಲೆ, ಬೆಲ್ ಬಟನ್ ಕ್ಲಿಕ್ ಮಲ್ಪುಲೆ, ಒಟ್ಟಿಗೆ ಲೈಕ್ ಮಲ್ಪುಲೆ, ಅಂಚನೆ ಶೇರ್ ಮಲ್ಪರೆ ಮದಪುರ್ಚಿ. ನಮಸ್ಕಾರ. Hi hi. ಸುದ್ದಿ ಕೊಯ್ಯರ ಪೋಯಿ ಸೇರುಳ್ಳೆ ಪರಬೈಲು ಕಂಡೋದ ಕೈ ಕೊಯ್ಯರ ಪೋಯಿ. ಸುಗ್ಗಿ ಕೊಯ್ಯರ ಪೋಯಿ ಸೇರುಂಡೆ ಪರಬೈಲು ಕಂಡೋದ ಕೈ ಕೊಯ್ಯರ ಪೋಯಿ. ಕಕ್ಕಿ ಮುಟ್ಟಾಳೆ ಬತ್ತಿ ಮಾತೆಲ್ಲ ಕೈ ತುಂಬೆರ ಪೋಯಿ. ಕತ್ತಿ ಮುಟ್ಟಾಲೆ ಬತ್ತಿ ಮಾತೆಲ್ಲ ಕೈ ತುಂಬಿರ ಪೋಯಿ. ಸುದ್ದಿ ಕೊಯ್ಯರ ಪೋಯಿ ಸೇರುಳ್ಳೆ ಪರಬೈಲು ಕಂಡೋದ ಕೈ ಕೊಯ್ಯರ ಪೋಯಿ. ಬೆತ್ತಾದ ಬಾಬಣ್ಣೆ ಎರು ಕಟ್ಟದು ಕೊರಿಯೇರು, ಹಳೆಯಂಗಡಿ ಜವನೇರು ಕಂಡ ಇಡಿ ಅಡತೇರು, ಪಾಣೇರದ ಪೂವಣ್ಣೆ ಪುಣಿ ಕಟ್ಟದು ಕೊರಿಯೇರು, ಮಾಣಿದ ಮಾಯಿಲಣ್ಣೆ ಪುಣಿ ಮೆತ್ತದು ಕೊರಿಯೇರು, ಪಾರ್ತೂರ್ದ ಬಾಲಣ್ಣೆ ಪುಂಡಿ ಬಾರು ಬಿತ್ತೇರು, ಕಾರಿಂಜದ ಕಾರ್ಯಪಣ್ಣೆ ಮುರುಗ ಕಾತೊಂದಿತ್ತೇರು. ಕತ್ತಿ